ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ಶಾಲ್ಲರ್ ಮಾತೆರ್ಲ ಸೌಖ್ಯ ಆದ್ರೆ ಇನ್ನು ಗಮ್ಮತ್ ಚಾನಲ್ ಇರಂಗಿಲ್ಲಾಡು ಬಿನ್ನೇರು ಐತೇರು ಅತಿಜಿ ಅವನ್ಲೇರು ಎಂಗಲ್ನ ಕಾಂಡ ಚಾ ಹತ್ತಿಜಿ ಚಾ ಪಾಡ್ತಾ ಹತ್ತಿಜಿ ಗುಜ್ಜದ ಕಲ್ಪ ಅವನುಂಟು ಇಂಜುಡಿ ಚಾಗ ರೊಟ್ಟಿ ಅವನುಂಟು ಕೆಲವೆಲ್ಲ ಉಂಟು ಚಾ ಪಡ್ದು ಇರುಂಟು ಜನ ಗುಜ್ಜೆ ಕಡ್ಲೆ ಬೇಯ್ತದೆ ಅರಪ್ಪ ಕಡೆ ತಿಂತಂಡು ಅದನ್ನ ಪಾಡೋಡು ಬೊಕ್ಕ ರೊಟ್ಟಿದ ಸ್ಪೆಷಲ್ ದಾರ ಪೋಯರು ಅರು ಹಂಗೆ ಮಾಡ್ದು ಚೆರಿಗೆ ನೆಟ ಇತ್ತೇರು ಸೀದಾ ಪೋಯರು ಎನ್ನ ಹಂಗೆ ಉಂಡು ನಾಡು ಹೊಡೇರು ಹಂಗೆ ತಿಕ್ಕಿಜ ಅಂತ ಬರ್ತೀನಿ ರೊಟ್ಟಿದ ಸ್ಪೆಷಲಿಸ್ಟ್ ಪಕ್ಕಲು ಗುಜ್ಜದ ಸ್ಪೆಷಲಿಸ್ಟ್ ಗುಜ್ಜಿಗೆ ಹಾಯ್ ಗೈಸ್, ಕಾಂಡೆರ್ದು ಬೈ ಆಂಡವ ಎಂಚ ಬೈ ಆಂಡಂದು ಇಜ್ಜಿಂಡಲ್ಲ ಇದು ತಾರೆ ಏರ್ಲ ಬರ್ಚಿಜ್ಜ ಅಂದು ಉಜ್ಜ ಕೂಜೆಲ್ಲ ಬರ್ಚಿಜ್ಜ ಇದು ಎಂಗಲ್ನ ಫುಲ್ ಕ್ಲೀನಿಂಗ್ ಇನ್ನಿ ನನ್ನ ಜಾತ್ರೆ ಅತ್ತೆ ಅಂಚ ಬಿನ್ನೆರ್ ಪೂರ ಬರ್ತಿರತ್ತೆ ಇಲ್ಲಡೆ ಅಂಚ ಕ್ಲೀನಿಂಗ್ ಮಂತವಂತೆ ಬೊಕ್ಕ ಆಂಡು ಉನಸದು ಯಾನೊಂಚೂರು ಜತ್ತೆ ಅಲ್ಲಿ ಯಾರು ಜೆಪ್ಪರ್ಲ ಜೇಜ್ಜೇರು ಯಾರು ಕಂಟಿನ್ಯೂ ಡ್ಯೂಟಿ ಹಿಡಿತೇರು ಎಂಗಳೊಂಚೂರು ರೆಸ್ಟ್ ಮಂತ ರೆಸ್ಟ್ ಆದು ಇತ್ತೆ 4 ಗಂಟೆಗೆ ಲಕ್ಕದು ಚಾ ಪಡ್ದು ಇತ್ತೆ ಪಿದಡ್ನಿ ಕಂಡದಡೆ ಪೋಯಿಂದು ಕಂಡದವಳು ಕನಕ್ಕೊಂಡು ಅಂತೆ ಮುರಣಿ ತೂತತೆ ಕನಕ್ ಐನೊಂಚೂರು ಕನಕ್ ಅಂತ ಅಂಚ ಜನ ಬೊಕ್ಕ ಅತಿಗೆ ಬೊಕ್ಕ ಜೋಕುಲು ಬರೋಲ್ಲೇರು ಬಾಯ್. ಕಾಯಿಸ್ತುಲೆ ಈತ ಕನಕ ಕನತ ಹೆಂಗಲ ಮೂಜಿ ಜನ ಮೂಜಿ ಮಾಮಿಲ ಬತ್ತಿರ್ಬೇಕ ನಾಳನ ಹೋ ಇದು ಪುರ ಮನ ಮಲ್ಲ ನನ್ನ ಜಾತ್ರೆಗೆ ಕನಕ್ಗೆ ಜಾತ್ರೆಗೆ ಅಡಿಗೆ ಅಂತಾರೆ ಕನಕ ಇನ್ನು ಕಾಯ್ತತ್ತಿಗೆ ಬತ್ತಿನ ಐಟ ಹತ್ತು ಕನಕ ಬತ್ತನಿ ಮಸ್ತ್ ಕನಕಂಡು ಗೈಸ್ ನನ್ನ ಫ್ರೆಶ್ ಅಪ್ ಅದೊಂದಿರಪ್ಪ ಕಚ್ಪಾರ ಬಿನ್ನೇರು ಬರ್ತೀರಿ ಬಯ್ಯ ಗೈಸ್ ನಮ್ಮ ತುಲೆ ಕೋರಿ ಸುಕ್ಕ ರೆಡಿ ಆಗ್ತಂದೆ ಇನಿ ಮಲ್ಲತ್ತಿಗೆಲ್ಲ ಸುಕ್ಕ ಅಲ್ಲೇ ಅರಿತ ಪೋಪಿನಿ ನೈಟ್ ಮತ್ತೆ ಬಿನ್ನೇರು ಬರ್ಪಿರತ್ತೆ ಅಕ್ಕನೊಟ್ಟಿಗೇನೆ ಪೋಪಿನಿ ಕುಲ್ಲುಲೆ ಪಂಡರ ಆಡ್ತೀನ ಕುಲ್ಲು ಚೇರಿಗೆ ನನ್ನ ಜಾತ್ರೆ ಬರ್ಪೇರು ಕುಲ್ಲುಂಡ ಗಿಡ ಪೇರು ಏರು ಗಿಡ ಪೇರು ಅಲ್ಲೇ ಬಿನ್ನೇರು ಬರ್ತೀರು ಅಕ್ಕೋ ಹಾಯ್ ಮಂಪ್ಲೆ ಹಾಯ್ ಮಂಪ್ಲೆ ಬಿಸಿ ಬಿಸಿ ಫುಲ್ಲು ಅವಳೊಂದು ಇಲ್ಲಿಯ ಪಾಪ ಉಂಟು ಮೂಲ ಮೂಲ ಆಯ್ ಬನ್ನಿ ಅಲ್ಲೇ ಅಲ್ಲೇ ಮೂಲು ತಲೆ ಮೂಲು ಏನದು ಒಂದು ಎಂಗಲ್ಲ ಸ್ಪೆಷಲ್ ಬಿನ್ನೇರು ಉಣೋದಿಲ್ಲೇರು ಅಕ್ಕಲೈತೆ ಬಿದ್ದಾಡು ಗೋಪು. ಹಾಯ್ ಫ್ರೆಂಡ್ಸ್, ಒಂದು ನೆಕ್ಸ್ಟ್ ಡೇ ಸಂಡೇ ಅಂಚ ಎಂಕಲ್ ಪುರಾಲು ಬತ್ತಿತ್ತ ಪುರಾಲ್ಡು ತುಲೆ ಸಂಡೇ ಮಸ್ತ್ ಚೆನ್ನಾಗಿದ್ದೀರಿ ಎಂಕಲ್ನ ಪುರ ದರ್ಶನ ಪುರ ಆಂಡು ಸೊ ನನ್ನ ಎಂಕಲ್ ಕುಡಂಚಿ ಕೋಡಿ ಪಾರು ಉಂಡು ದೂರ ಅಂದ್ರೆ ಫುಲ್ಲು ವೀಡಿಯೋ ತುಲೆ ಕೇರಳಗೆ ಪೋಂದುಲ್ಲ. ಕೇರಳದ ರೋಡ್ ಎಂತ ಸಖತ್ತುಂಡು ಇಂಕ ಮಸ್ತ್ ಖುಷಿ ಆಂಡು ರೋಡ್ ತೂದು ರೋಡ್ ಸೈಡ್ ಆ ತಾರೆದೈ ಮಸ್ತ್ ಶೋಕುಂಡು. ಸೊ ಕೇರಳಡ್ ಭಗವತಿ ಟೆಂಪಲ್ ಉಂಡು ಅಡೆಗೆ ಪೋಯ ತೂಲೆ ಅಲ್ತ ಪುರ ಕೋಲ ಒಂದಿತ್ತಂಡವಳು ನಮ್ಮ ಮುಲ್ತಲೆ ಕತ್ ಒಂತ ಡಿಫ್ರೆಂಟ್ ಆದುಂಡು ಟೈಪ್ ಅಂಚ ಕೆಲವರೆ ಗೊತ್ತಿಪ್ಪು ಅವ್ರು ಸಬ್ಸ್ಕ್ರೈಬರ್ಲ ಇಂಕ ಮೆಸೇಜ್ ಮಂತದೇರು ಇಂಕ ತೂಯ ನಿಕ್ಲೆನಂದು ಅಂಚ ಅಂಚಿದಕ್ಕಲ್ಲ ಇಂಕಲ್ನ ವೀಡಿಯೋನ ತೂಪೆರಂದಾಂಡು ಅಲ್ಲೇ ಒಂದುವೇ ದೇವಸ್ಥಾನ
ಮಸ್ತ್ ದಿನದ ಜಾತ್ರೆ ಅಕ್ಕಾರೆ ಮುಟ್ಟ ಇನಿ ಮುಟ್ಟ ಉಂಡು ಜಾತ್ರೆ. ಸೊ ಒಂಜಿ ತೂಪಿನನೆ ಪೊರ್ಲು ತೂಲೆ ವೀಡಿಯೋಡು ಅಂತ ಪಾಡ್ದೆ.
ಬೊಕ್ಕ ಅವಲೆ ಉನಸ್ ಮಂತನಮ ಉನಸ್ ಅಂತ ಪನ್ಪುನಾನೆ ಬುಡ್ಚಿ ಮಸ್ತ್ ಶೋಕುದ ಉನಸ್ ಬೊಕ್ಕ ಅಲ್ತ ಸಿಸ್ಟಮ್ ಉನಸ್ ಇಂಚೆನೆ ಪರ್ಫೆಕ್ಟ್ ಇರೆ ಪಾಡ್ದೆಗೆ ಎತೆ ಜನ ಆಡ್ ಸಾರಗಟ್ಲೆ ಜನ ಆಪೇರಿಗೆ ರಾತ್ರಿ ಪುರ ಮಾತೆರೆಗ್ಲ ಇರೇಟ್ ಪಾಡ್ದೆ ಉನಸ್ ಕೊರ್ಪೆನಿಗೆ ಅವಳು ಬಫೆ ಸಿಸ್ಟಮ್ ಇಜ್ಜಿ ಒಂಜಿ ಏತೆ ಇಟ್ಟೈತೆ ನಮ್ಮ ಕಲ್ಚರ್ಲ ಇತ್ತಿ ಲೆಕ್ಕ ಸೊ ಮಸ್ತ್ ಖುಷಿ ಆಂಡ್ ಇರೇಟ್ ಉನಸ್ ಮನ್ಪುನ್ ಪಂಡ ಖುಷಿ ಐತೆ ಮಾತೆರೆಗ್ಲ ಅಂಚ ಬೊಕ್ಕ ಪಾಯಸ ಲೆತ್ತಂಡ್ ಪಾಯಸ ತಿಂದದ ಎಂಕಲ ಅಲ್ಪ ಪಿದಡಿಯ ಬೊಕ್ಕ ಅಲ್ಪಾಡ್ದು ನಮ್ಮ ಪಿರ ಪಿದಡಿಯ ಎಂಗಂತೂ ರೋಡ್ ತುನಕ ಮಸ್ತ್ ಖುಷಿ ಆವೊಂದುಂಡು ಸಖತ್ ಲಾಂಗ್ ಡ್ರೈವ್ ಪೋಯ್ಲೆಕ್ಕ ಆತುಂಡು ಮಸ್ತ್ ಪಾರೆಲ್ಲ ಉಂಡು ನಮ್ಮ ಮುಲ್ಪಾಡ್ದು ಒಂದು ಕೇರಳ ಅಡ್ಪ ಅಂದು ಭಗವತಿ ಟೆಂಪಲ್ ನಿಕ್ಲೆಗ್ಲ ಪಾರೆ ಆಂಡ ಪೋಲಿ ಇನಿ ಲಾಸ್ಟ್ ಬೊಕ್ಕ ಎನ್ನ ಹಸ್ಬೆಂಡ್ ಕೋಡೆ ನೈಟ್ ಪೋದಿತ್ತೇರು ಮಂಡೇ ನೈಟ್ ಅಂಚ ಮಸ್ತ್ ಸಬ್ಸ್ಕ್ರೈಬರ್ ನಕಲ್ ತಿಕ್ಕೇರಿಗೆ ಆರ್ಲ ಒಂಜಿ ಚೂರು ವಿಡಿಯೋ ಮಂತಿದ್ದೇರು ಐನ್ಲ ನೆಟ್ ಪಾಡುವೆ ತೂಲೆ ಬೊಕ ಒಂಜಿ ಸಬ್ಸ್ಕ್ರೈಬರ್ ಬತ್ತದ ಮೊಬೈಲ್ ತೋಜಾದ ಪಂಡೆಗೆ ಯಾನ್ ನಿಕ್ಲ್ನ ಚಾನಲ್ ತೂಪೆ ಸಬ್ಸ್ಕ್ರೈಬ್ ಮಂತದೆ ಅಂದು ಮೇರೆ ಕಾರಣ ಪುದರ್ಕೆಂಡ್ರೆ ಆಯ್ಜಿ ಆಂಡ ಮಸ್ತ್ ಖುಷಿ ಆಪುಂಡು ಎಂಕಲ್ ಮುಲ್ಪದಕಲ್ ನಿಕಲ್ ಅವಳು ಇತ್ತಿದ್ಲ ಎಂಕಲ್ನ ವಿಡಿಯೋನ ತೂಪಾರು ಮಸ್ತ್ ಖುಷಿ ಆಪುಂಡು ಇಂಚ ಮೋಕೆನ್ ತೋಜಾನಾಗ ಎಂಕಲ್ನ ಸಬ್ಸ್ಕ್ರೈಬರ್ ಕೇರಳ ಉಲ್ಲೇರ್ ಪನ್ಪುನ ಒಂಜಿ ಖುಷಿಯೇ ಬೇತೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲಿಗೆ ಮಾತೆರ್ಲ ವೀಡಿಯೋ ತೂಪುನಕ್ಲೆಗ್ ಪೂರ ಸೊ ನಾನಾತು ಶೇರ್ ಮನ್ಪುಲೆ ವೀಡಿಯೋನ ತೂಪುಲೆಕ್ಕ ಮನ್ಪುಲೆ ಬೊಕ ಆಲ್ತ ಕಲ್ಚರ್ ಪೂರ ತೂಲೆ ಬೇತೆನೆ ಉಂಡು ಮಸ್ತ್ ಖುಷಿ ಆಂಡು ತೂತು ಇಂಕ ಕೂಡ ನೈಟ್ ಬರ್ರೆ ಆಯ್ಜಿ ಮೇರ್ನ ಫ್ರೆಂಡ್ ಎಲ್ಲ ಓದಿತ್ತೇರು ಸೊ ಆರೊಂತ ವೀಡಿಯೋ ಮಂತದ್ ನೈನ್ ಯಾನ್ ಅಂಚನೆ ಕ್ಲಿಪ್ ಪಾಡೊಂದುಲ್ಲ. ಸೊ ಇನ್ನಿತ ವಿಡಿಯೋ ಡೀತೆ ಗೈಸ್ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ.